ಹಾಯ್ ಫ್ರೆಂಡ್ಸ್, ಇನಿ ಎಂಕುಲು ನೀರು ತೆಲ್ಲವು ನೀರು ದೋಸೆಲ ಪನ್ಪೇರು ಅವು ಎಂಚ ಮಲ್ಪುನ ಪನ್ ತೂಕ ವೈಟ್ ರೈಸ್ ಪಂಡ ದೋಸೆದ ರೈಸ್ ನೆನೆಪರೆ ಪಾಡ್ದಿತ್ತೆ 6 ಗಂಟೆ ಎಡ್ಡೆ ನೆನೆದ್ದಿನೊಂದು ಐಕ್ ಒಂಜಿ ಗಡಿದಾತು ತಾರಾಯಿ ಒಂತೆ ನುಪ್ಪು ವೈಟ್ ರೈಸ್ದ ನುಪ್ಪುಂದು ಒಂಜಿ ಲೋಟದಾತು ಗೆತ್ತೊಂದೆ ಯಾನು ರುಚಿಗೆ ಬೋಡಾಯಿನ ತುಪ್ಪು ಕಾಯರಿಗೆ ಎಣ್ಣೆ ಒಂಜಿ ಮಿಕ್ಸಿ ಜಾರಿಗೆ ಏನು ಒಂದು ಅರಿನ ಮಿಕ್ಸಿ ಜಾರು ಪಾಡೋದಿಲ್ಲ ನುಪ್ಪು ಪಿರೆದಿತ್ತಿನಂಚಿನ ತಾರಾಯಿ ಬೊಲ್ದು ಉಪ್ಪೋಡು ಆಯ್ತಾ ತಿಪ್ಪಿ ಬಿರೇರೆ ಬಲ್ಲಿ ರುಚಿಗೆ ಎತ್ತು ಬೋರ್ಡ್ ಹಾಕ್ಕೊಂಡು ಆತು ಉಪ್ಪು ಅರ್ಧ ಲೋಟದಾತು ನೀರು ಮಸ್ತ್ ಸಣ್ಣ ಅದು ಪೇಸ್ಟ್ ಅದು ಕಡೆದ ಪಸ ಹೊರಡಿತ್ತೆ ಏನು ಅರಿನ ಕಡೆದ ಪಸತ್ತೆ ಈತ ನೈಸ್ ಮಲ್ತು ಕಡೆದ ಪಸತ್ತಂಡೆ ಯಾವುದು ನಿಕ್ಕಿತ್ತೆ ಒಂದು ಮಿಕ್ಸಿಂಗ್ ಬೌಲಿಗೆ ಪಾಡ್ಗ ಮಿಕ್ಸಿಂಗ್ ಬೌಲಿಗೆ ಪಾಡೊಂದಿಲ್ಲ ಒಂದೇನು ಮಿಕ್ಸಿದ ಜಾರಿಗೆ ಒಂತೆ ನೀರು ಮೈತದು ಅವನಂತೆ ಇಂಚ ದಿಕ್ಕದು ಆಯ್ತ ನೀರು ಮಿಕ್ಸಿ ದಿಕ್ಕದ ನೀರೇ ಪಾಡೊಂದಿಲ್ಲ ಎತ್ತೇಳು ಅತನ ಪನ್ ತೂದು ಬಕ್ಕ ಬೋಡಾಂಡ ನನ್ನವರ ನೀರು ಪಾಡೋಲಿ ಬಂದೊಂದು ಕರೆಕ್ಟಾಗಿ ಅದ ಮಲ್ಪೋಡು ಈ ಬಂದು ನನ್ನ ಒಂತೆ ನೀರು ಬೋರ್ಡ್ ಹಾಕೊಂಡು ಯಾನು ನನ್ನವರ ಮಿಕ್ಸಿದ ಜಾರಿಗೆ ನೀರು ಪಾಡ್ದು ಮಿಕ್ಸಿದ ಜಾರ್ ದೆಕ್ಕದು ನನ್ನವರ ನೀರು ಪಾಡೊಂದಿಲ್ಲ ನೆಕ್ ಬತ್ತಂಡಿ ಯಾವುದು ದೋಸೆ ಮೈಪುನಗಲ ಕರೆಕ್ಟ್ ಅದು ಇಂಚ ಮಿಕ್ಸ್ ಮಲ್ತದೆ ಪ್ರತಿಯೊಂದು ದೋಸೆ ಮೈಪುನಗಲ ಇಂಚ ಮಿಕ್ಸ್ ಮಲ್ತದೆ ಮೈಪೋಡು ಇಜ್ಜಂಡ ಬಂದದ ಅಂಶದ ಅದು ಒಪ್ಪುಂಡು ಅವು ಅಡ್ಡಿಟ್ಪೋದು ಉಂತುಂಡು ನೀರು ಮಿತ್ತು ಬತ್ತು ಉಂತುಂಡು ಅಂಚದು ಕರೆಕ್ಟ್ ಅದು ಇಂಚ ಮಿಕ್ಸ್ ಮಲ್ತದೆ ಇಂಚ ಪಂದದು ಬಂದನು ಬೊಕ್ಕ ಕಾವಲಿಗೆ ಮೈಪೋಡು ಒಂದೊಂದಲ ನೆನೆಪರ ದಿವರಿಜ್ಜಿ ಡೈರೆಕ್ಟ್ ಅದು ಕಾಯೋದು ಒಂಜಿ ಕಾವಲಿನ ಮೀಡಿಯಮ್ ಫ್ಲೇಮು ಬೆಚ್ಚ ಹೊರದಿದ್ದೆ ಅವು ಆಲ್ರೆಡಿ ಬೆಚ್ಚ ಆತಂಡು ಐಕ್ ನಾನು ಒಂದು ಎಣ್ಣೆ ನಿಂಚ ಪೂಜೊಂದಿಲ್ಲ ಬಂದನು ಈ ಥರ ಕರೆಕ್ಟಾದ ಪಂದಾದ ಬೊಕ್ಕ ಮೈಪೋಡು ಒಂತೆ ಪೊರ್ತು ಮುಚ್ಚಿದ್ದೀಕ ಅವನನ್ನು ದೋಸೆ ಆಲ್ರೆಡಿ ಫ್ರೈ ಆತಂಡು ಇಲ್ಲ ಮತ್ತೆ ನಾನೊಂದು ದೋಸೆ ಎಲ್ಲ ಮೈಪುನ ದುಂಬು ಎಣ್ಣೆನ ಇಂಚ ಪೂಜೋಡು ಹಾಕ್ಕೊಂಡು ಒಂತೆ ಪೊರ್ತು ಫ್ರೈ ಆವಾಡು ದೋಸೆ ಒಂದು ಇದು ಫ್ರೈ ಆತದು ಇಂಚ ಒಂದು ಪ್ಲೇಟಿಗೆ ಶಿಫ್ಟ್ ಮಾಡ್ತಂದಿಲ್ಲ
ಕಾಯದು ಗೇಜಿನ ಅಂಚಿನ ದೋಸೆ ಈ ಥರ ಫೋಲ್ಡ್ ಮಲ್ತದು, ಈ ಥರ ಫೋಲ್ಡ್ ಮಲ್ತದು ಇಂಚ ಸೈಡ್ ದೀವೋಡು